ಚೂರ್ಲ ಬೆಲ್ಲ ಜತ್ತು ಪೋಪುಜಿ ಏತ್ ಲಾಯ್ಕ್ ಆತನ್ ತುಲೆ ನೆತ್ತ ಉಲಾಯಿಡೆ ಇಂಚ ಪೋಣು ಇಂಚ ಒರಿಯೊಡ್ಡ ನಮ್ಮ ದಾದ ಮಲ್ಪೊಡಿ ಅನ್ ಪನ್ಪನಿಗಲೆ. ಹಲೋ ಬಂದುಲೆ ನಿಗಲೆ ಮಾತೆರೆಗ್ಲ ಅಮೂಲ್ಯ ಕಟೀಲ್ ಪಾಕಶಾಲೆಗೆ ಸ್ವಾಗತ. ಇನಿ ನಾನು ಮಂಜೋಲ್ ತೆರೆ ತಂಜಿ ಗಟ್ಟಿ ಮಲ್ತೊಂದುಲ್ಲೆ ಜಾಸ್ತಿ ಆದ ತುಳುವೆರೆಗೆ ಮಾತೆರೆಗ್ಲ ಗೊತ್ತುಂಡು ಅಂಡೆ ಅನ್ನೆಟ್ಟು ರಡ್ಡಿ ವಿಶೇಷ ಪನ್ಕೊರೊಂದುಲ್ಲೆ. ನಮ್ಮ ಮಂಜೋಲ್ ತೆರೆತ ಗಟ್ಟಿ ದೊಟ್ಟುಗು ಪೆಜತ್ತ ಇರೇತ ಗಟ್ಟಿ ದಯ ಮಲ್ಪೊಡು ಐಡು ಬೊಕ್ಕ ನಮ್ಮತ್ತ ಬಿಯ್ಯರೆ ದೀ ಬೊಕ್ಕ ಗಟ್ಟಿ ಬೆಲ್ಲ ಪೂರ ನೀರಿಗೆ ಜತ್ತು ಪೋಪುಂಡು. ಅವು ಜತ್ತು ಪೋಂದಿಲಕ್ಕ ನಮ್ಮ ದಾದ ಮಲ್ಪೊಡು ಒಂದು ರಡ್ಡಲೆ ಅನ್ನಿಗಲೆ ಪನ್ಕೊರ್ಪೆ. ಬೊಕ್ಕ ಎನ್ನ ಚಾನಲ್ಗೆ ನಿಗುಲು ಹೊಸ ಬೆರಾಂಡ ಸಬ್ಸ್ಕ್ರೈಬ್ ಮಲ್ಪೊಡು ಆಯ್ನಾತ್ ಶೇರ್ ಮಲ್ಪೊಡು. ನಿಗಲ ಫ್ಯಾಮಿಲಿ ಮೆಂಬರ್ಸ್ ಫ್ರೆಂಡ್ಸ್ ನಗಲೆ ಪೂರ ಪನ್ಲೆ ಪನೊಂದು ಈತ ನಮ್ಮ ಎಂಚ ಮಲ್ಪೊಂದು ತೂಕ ಯಾನಿತ ಅರ್ಧ ಕಿಲ ಉರ್ಪೆಲಾರೇನು ಒಂಜಿ 7 ಗಂಟೆ ನಾನು ತುದಿಗೆ ತಂದೆ ಅಂಚನೆ ಒಂಜರೆ ತಾರಾಯಿ ಪನ ಮೂಜಿಗಡಿ ಅವೇನು ನಮ್ಮ ತಾರಾಯಿನ ಉಡೇತದ ಒಂಚೂರು ಫ್ರಿಜ್ ಹಿಡ್ದಿಯೋಡು ಐಡು ಬೊಕ್ಕ ಪಿರೇಂಡ ತಾರಾಯಿ ಪುಡಿ ಪುಡಿ ಅದು ಎಡ್ಡೆ ಬರ್ಕೊಂಡು ನಂಗೆ ಪಿರೇವನ್ರೆ ಐಡು ಬೊಕ್ಕ ಒಂಜಿ ಅರ್ಧ ಕಿಲೋಡ್ದು ಅಂತ ಕಮ್ಮಿಗೆ ತಂದೆ ಬೆಲ್ಲ ಒಂತ ಏಲಕ್ಕಿದ ಪುಡಿ ಇದೇನು ಮಂಜುಲ್ದ ಹೀರೆಲ್ಲ ಅಂಚನೆ ಪೆಜತ ಹೀರೆಗೆ ತಂದೆ. ನಮ್ಮ ಪೆಜತ ಹೀರೇಟು ದೇ ಗಟ್ಟಿ ಮಲ್ತೊಂಡು ಪಂಡ ಖಾಲಿ ಮಂಜುಲ್ದ ಹೀರೇಟೆ ಗಟ್ಟಿ ಮಲ್ತೊಂಡಡ ಮಂಜುಲ್ದ ಹೀರೆತ ಗಟ್ಟಿ ಬೀಪುಜಿ ನಮ್ಮ ಒಂಜಿ ಲೇಯರ್ ಮಂಜುಲ್ದ ಹೀರೆತ ಗಟ್ಟಿದಿಂದ ಒಂಜಿ ಲೇಯರ್ ಪೆಜತ ಹೀರೆತ ದಿಯೋಡು ಅದಾಗ ಲಾಯ್ಕ್ ಸೆಕೆ ಬತ್ತದು ಎಡ್ಡೆ ಮಂಜುಲ್ದ ಹೀರೆತ ಗಟ್ಟಿ ಬೀಪುಂಡು ಇಜಿಡವು ಮಂಜುಲ್ದ ಹೀರೆತ ಚಟ್ಟೆ ಗುಲ್ಲುಂಡು ಐಕಸ್ರ ಅದು ನಮ್ಮ ಪೆಜತ ಹೀರೆತ ಗಟ್ಟಿ ಮಲ್ತೊಂಡು. ಇದು ಸುರುಕು ನಮ್ಮ ಈ ಉರ್ಪೆಲರಿನ ಗ್ರೈಂಡರ್ಗೆ ಪಾಡ್ದು ಸಣ್ಣ ಕಡಿವು ನೋಡು ನಮ್ಮ ಅವು ಏತ್ ಸಣ್ಣ ಹಾಪುಣ ಆತ ಎಡ್ಡೆ ಗಟ್ಟಿ ಹಾಪುಣು ಈತ ಸಣ್ಣ ರಜ್ಜಿ ಐಕೆ ಏತ್ ಬೋಡ ಆತ ರುಚಿಗೆ ಉಪ್ಪು ಅವು ತಾರಿ ಸಣ್ಣ ಅನ್ಬಿಟ್ಟ ನಮ್ಮ ಈ ಬೆಲ್ಲೊಂಜಿ ಬೆಚ್ಚ ಮಲ್ತೊಂಗ ಬೆಲ್ಲ ಕೆಲವರಿಗೆ ಜಾಸ್ತಿ ಬೋಡು ಕೆಲವರೆ ಕಮ್ಮಿ ಬೋಡು ಅಂಚ ನಿಗುಲ್ ಬೆಲ್ಲ ನಿಗಲಿಗೆ ಏತು ರುಚಿಗೆ ಬೋಡ ಆತು ಪಾಡೊಂಡರ ಡಾಂಡ್ ಯಾನೊಂದು ಅರ್ಧ ಕಿಲೋಗೆ ತಂದು ಅರ್ಧ ಕಿಲೋ ಹೊಡ್ತಲೋ ಅಂತ ಕಮ್ಮಿಗೆ ತಂದೆ. ಬೆಲ್ಲ ಪೂರ ಪೀಸಿತ್ತಿನ ಪೂರ ನೀರಾಂಡ್ ಒಕ್ಕ ಕಜಾವ್ ಮೀನು ಇತ್ತಂಡ ಅರ್ಥೊನ್ಲೆ ಅಂಡ ನೆಟ್ಟು ಅಂತ ಆತದಲ್ಲ ಕಜಾವ್ ಇಜ್ಜಿ ಇತ ದಿಯೊಂದಿನ ಒಂಜರ ತಾರಾಯಿ ಪಾಡೊಂಡೆ ಒಂದೇನು ದಾಲ ಮಿಕ್ಸಿಡ್ ಪೊಡಿ ಮಲ್ಪೊಡು ಪೋರ ದಾಲ ಇಜ್ಜಿ ನಮ್ಮತ್ತೆ ಹೋಳಿಗೆ ಮಲ್ಪನಾಗ ಒಂದೇನು ಸರಿ ಪೊಡಿ ಮಲ್ತೊನ್ವ ಇದು ಕಾಯಿ ಹೋಳಿಗೆ ಮಲ್ಪನಾಗ ಒಂದು ನಮ್ಮ ಇಂಚ ತಯ ಮಲ್ತೊಂದು ಪಂಡ ಒಂದು ಬೆಲ್ಲ ಇಜಿಡ ನಮ್ಮ ಬಿಯ್ಯರ ದಿಯನಗ ಗಟ್ಟಿನ ಬಿಯ್ಯರ ದಿಯನಗ ಬೆಲ್ಲ ನೀರಾದ ಆ ನೀರಿಗೆ ಜಪ್ಪಣು ತೊಂದುರದ ನೀರಿಗೆ ಜಪ್ಪಣ ಎಕ್ಕಸ್ರ ಅದು ಇಂಚ ಮಲ್ತು ಪಾಂಡ ಬೆಲ್ಲ ಪೂರ ವೇಸ್ಟ್ ಆಪುಜಿ ಆ ನೀರಿಗೆ ಜಪ್ಪುಜಿ ಅಂಚ ಐಕಸ್ರ ಅದು ಇಂಚ ಮಲ್ತು ಪಾಡೊಂಡೆ ಎಡ್ಡೆ ಹಾಪುಣು. ಜಾಸ್ತಿ ಅದು ನಮ್ಮ ತುಳುವೇರು ಮಂಜೋಲ್ ತೆರೆತ ಗಟ್ಟಿ ಪೆಜತ್ ತೆರೆತ ಗಟ್ಟಿ ಮಲ್ಪುನು ಪರ್ಬೋಗು ದೀಪಾವಳಿಗೆ ಅಂಡ ಬ್ಯಾಂಗ್ಳೂರು ಬಾಂಬೆಡು ಪರ ಊರ್ದಾಗುಲು ಜಾಸ್ತಿ ಅದು ತುಕ್ಕುಡಿ ಬೇಸನ್ ಲಡ್ಡು ರವ ಲಡ್ಡು ಕಡ್ಜಿಕಾಯಿ ತುಕ್ಕುಡಿ ಪೂರ ಮಲ್ಪೇರು. ನಮ್ಮ ಒಂಜು ವರ್ಷ ಮಲ್ತಂಡ ವರ್ಷಲ ಮಲ್ಪೊಡ್ಗೆ ಅವು ಒಂಜು ವರ್ಷ ಮಲ್ತಂಡ ನಮ್ಮ ವರ್ಷಲ ಮಲ್ಪೊಡೊಂದು ಅಂಚ ಅದು ಯಾನ್ ಜಾಸ್ತಿ ಅದು ಗಟ್ಟಿ ಮಲ್ಪುನು ಪರ್ಬೋಗ ಅವು ಪೂರ ತಿಂಡಿ ಮಲ್ಪರಿನೇ ಪೋಪುಜಿ. ಅಂಡ್ ಎನ್ನ ಮಾಮಿ ಉಳ್ಳೇರು ಬ್ಯಾಂಗ್ಳೂರುಡು ಆರು ಇಂಚ ಒಂದು ಮಲ್ಪೇರು ಎನ್ನ ಮಾಮನ ಬುಡೇದಿ ಆರು ಪೂರ ಈ ತಿಂಡಿಲೇನು ಪೂರ ಮಲ್ಪುವೇರು ಕೂಡ ಊರಿಗೆ ಎಂಕಲೆ ಕಡಪುಡುವೇರು ಅಂಡ್ ಈ ಸರ್ತಿ ಕಡಪುಡೆಯರು ದೇವಣ್ಣಾರ್ ಮೊರಣಿ ಬತ್ತು ಹೋಯಿನ ಅಂಚಾದು ಇಜುಡು ಎರಡಾನಲ್ಲಿ ಬಪ್ಪಿನಗಳ ಕೊರ್ಪಿನ ಪೂರ ಉಂಡಲ್ಲ ಈತ ಒಂದು ಯಾವು ಈತ ಅಂಡ್ ನನ್ನ ಐತ ಬೆಚ್ಚಗೆ ಅವು ಬೆಚ್ಚ ಹಾಕೊಂಡು ಇದು ನಮ್ಮ ದಿಯೋನಿನ ಈ ಏಲಕ್ಕಿದ ಪೊಡಿಲ್ಲ ಐಕೆ ಪಾಡೋನೆ ಒಂಚೂರು ನಾನು ಚಪ್ಪೆ ಆವಡು ಅದಾಗ ಅವಳು ಅರಿಲಲ್ಲ ಐಕೆ ಸಣ್ಣ ಹಾಕೊಂಡು ಒಂಚೂರು ಚಪ್ಪೆ ಆಡಿಡೆ ಇತ್ತ ನಮ್ಮ ಅರಿಲ ಕಡೆ ದಿನ ತುಳು ಈತ್ ಸಣ್ಣ ಅವಡು ಈತ್ ಲಾಯ್ಕ ಸಣ್ಣ ಅಂಡ ಗಟ್ಟಿಲ ಎಡ್ಡೆ ಹಾಕೊಂಡು ನಮ್ಮ ಈತ ಪುಂಡಿಗಾತು ಸಣ್ಣ ಕಡೆ ನಿಜ ಅಂಡ ಗಟ್ಟಿಗೆ ಸಣ್ಣ ಅವಡು ಇತ್ತು ನಮ್ಮ ಗಟ್ಟಿ ಪತ್ತವಂಗ ಯಾನು ಹಿರೇನು ಚಂಡಿ ಕುಂಟುಡು ಒರೆಸದೆ ತೊಂದೆ ಏತು ತೀರುಂಡು ಆತು ತೆಲುಪು ಪಾಡಂಪೋಡು ಗಟ್ಟಿ ಪತ್ತಾನಾಗ ಒಂತ ತೆಲುಪು ಪಾಂಡನೇ ಅವು ಎಡ್ಡೆ ಹಾಪಿನಿ ದಪ್ಪಾಯಿ ಬಿಟ್ಟಿಗೆ ನಂಗೆ ಆತ ಎಡ್ಡೆ ಹಾಪಿಸವು
ಯಾನ್ ಬೆಲ್ಲದ ಇತ್ತೆ ಪಾಡುಜಿ ಪೂರ ಗಟ್ಟಿ ಪತ್ತದಾಯಿ ಬೊಕ್ಕ ಬೆಲ್ಲ ಪಾಡ ಬರ್ಪಿನಿ ಬೊಕ್ಕ ಬೆಲ್ಲ ಪಾಡ್ದು ನೀನು ಮುಚ್ಚು ಇತ್ತೆ ಇಂಚನೆ ಪೂರ ಗಟ್ಟಿಲ್ಲ ಇಂಚನೆ ಪತ್ತದು ದೆತೊನೆ ಇದು ತುಳಿ ಒಂದು ಮಂಜೋಲ್ ತೀರೆ ತಾಂಡು ನನ್ನ ನಮ್ಮ ಪೆಜ ತೀರೆ ತೊಂಜಿ ಪತ್ತವಂಗ ಒಂದು ಲಂಚನೆ ತೆಲುಪು ಪತ್ತವ ನೋಡು ಕನಿಗೆಲ್ಲ ಒಂಜಿ ಪೊಟ್ಟು ಗಟ್ಟಿ ಬೇಗ ಹಾಪಿಲಕ್ಕ ಪತ್ತವನೈತೆ ಪನ್ಕೊಟ್ರೆ ರಪ್ಪ ಹಾಪುಂಡು ಅವು ಪೊರ್ತಿ ಇಜ್ಜೈಕ್ ರಪ ಪೊಟ್ಟು ಗಟ್ಟಿ ಪತ್ತವನ ಒಂಜಿ ಗೊಬ್ಬಿ ಲೆಕ್ಕನೆ ಈತ ಒಂದಾದ ಪನ್ಪೈತೆ ತೋಜವೇನು ಆಣೊಂದುಲ ಈತ ಪೊಟ್ಟು ಗಟ್ಟಿ ಈತ ಇಂಚ ಇತ್ತಂಡ ಈರೆ ನೆತ್ತ ನಡುಕು ಇಂಚ ಪಾಡ್ನು ಒಂದು ಬೇಗ ಹಾಪುಂಡು ನಂಗೆ ದಿಢೀರ್ ಹಾಪುಂಡು ಇಂಚ ಪಾಡ್ನು ಮುಲ್ಪ ಒಂದು ಮಲ್ತದ ಇಂಚ ಉನೇನು ಇಂಚ ಪತ್ತವನು ಪೊಟ್ಟು ಗಟ್ಟಿ ರೆಡಿ ಇಂಚ ಬರ್ಪುಂಡು ನಮ್ಮ ಪೊಟ್ಟು ಗಟ್ಟಿ ಇಂಚ ಉದ್ದನೆ ಪತ್ತವನ್ನು ಪ್ಲ್ಯಾಂಟ್ ಪೊಟ್ಟು ಗಟ್ಟಿ ಅಂಚನೆ ಪೆಜ ತೀರೆಟ್ಲ ಅಂಚನೆ ಇಂಚ ಮಲ್ಪುನು ಒಂದು ದಿಢೀರ್ ಹಾಪುಂಡು ಬಂಗನಿಜ್ಜಿ ತಲೆ ರೆಡಿ ಪೊಟ್ಟು ಗಟ್ಟಿ ಇತಾನ ಇಂಚನೆ ಪೂರ ಗಟ್ಟಿಲ್ಲ ಪತ್ತಾದ ದೆತೊನೆ ಇತಾನ ಪೂರ ಗಟ್ಟಿಲ ಪತ್ತಾದ ದೆತೊಂದೆ ನೆಕ್ಕತ್ತ ನಮ್ಮ ದಿಯೋನಿನ ಈ ಬೆಲ್ಲದ ಪಾಕುನು ಚೂರು ಚೂರು ಇಂಚ ಪಾಡ್ನು ಇಂಚ ಪಾಡ್ದು ಪೂರೈಕ್ಲ ಇಂಚ ಪಾಡೊಂದವರ ಬತ್ತಂಡ ಒಕ್ಕ ಪೂರ ಲೈನ್ಗೆ ಇಂಚ ಕಟ್ಟೊಂಬರ್ರೆ ಹಾಪುನು ಬೊಕ ಆಯ್ನಾತ್ ಗಟ್ಟಿನ ತೆಲ್ಪೆ ಪತ್ತಾವ ನೋಡು ಇದು ಇಂಚನೆ ಪೂರೆ ಕ್ಲಾನ್ ಪಾಡ್ದಗೆ ತೊಂಡೆ ಇತ್ತೆ ನಾನು ಅವನೇನು ಒಂದು ಇಂಚ ಮನ್ಪುನು ಅದೇ ಪಂಡ ಪತ್ತದು ಅಂತ ಬೆಲ್ಲ ಇಂಚ ಪತ್ತು ಕುಲ್ಲಾಡಂದು ಒಕ್ಕ ಇಂಚ ಮಡ್ತದು ಸಮ ಸೈಡ್ನು ಇಂಚ ಒತ್ತುದು ಬಿಡೋಡು ಅದಾಗ ಬೆಲ್ಲ ಪಿದೆ ಬರ್ಪುಜಿ ಇಂಚ ಮಲ್ತದ ಇದು ಮಾತ ಏನು ಗಟ್ಟಿಲ್ಲ ಅಂಚನೆ ಸೈಡ್ ಇಂಚ ಬೆಲ್ಲ ಇಂಚ ಪಿದೆ ಬರ್ರೆವಲ್ಲಿ ಪೂರ ಉಲೈ ಉಪ್ಪೊಡು ಬೆಲ್ಲ ಇಂಚ ಸೈಡ್ ಇಂಚ ಮಲ್ತದ ಗೆತೊನು ಇದನ್ನು ಪೂರವೆಲ್ಲ ಇಂಚನೆ ಮಲ್ತದ ಗೆತೊನೆ ಇತ ಪೂರ ಗಟ್ಟಿಗಿಲ ಬೆಲ್ಲ ಪಾಡ್ದು ಮರ್ತು ಗೆತೊಂದೆ ಇತ ಅವ್ಲು ನೀರ್ಲ ಕೊದ್ದಿದುಂಡು ಬೆಯ್ಯರ ಪಾಡ್ದ ನೀರು ಸರಿ ಕೊದಿ ಬರೋಂದುಂಡು ಇದನಕ್ಕೆ ಸುರು ಇಂಚ ಪೆಜ ತೈರತೆ ಅಂದೀಪಿನಿ ಇಂಚ ರಡ್ಡು ತೇಂಡ ಯಾವ ಐಡು ಬೊಕ್ಕ ನಮ್ಮ ಮಂಜೊಲ್ದು ಇರತ್ತೆ ಇಂಚ ಲೈನ್ಗೆ ತಾಗೊಂಬರ್ಕ ಪೆಜತ ಇರತ್ತ ದೀಜಡ ನಮ್ಮ ಈ ಮಂಜಲ್ದ ಇರತ್ತ ಗಟ್ಟಿ ಬೇಯ್ಪಿನ ಕಮ್ಮಿ ಯಾನ್ ಪರ್ಬದಾನಿ ಇಂಕ್ ಮಸ್ತ್ ಬೇಲೆ ಪುಡ ಐಕ್ಕ ಸರ್ನಿಗಳಿಗೆ ಯಾನ್ ಇತ್ತೆ ಸುರುವೆ ಬೀಪದು ತೋಜಾಗ ಅಂದು ಯಾನ್ ಗಟ್ಟಿ ಮಂತೀನಿ ಚಮೂದಿ ಒಂದಿನೊಂದು ಎರಡು ಪೊಟ್ಟು ಗಟ್ಟಿಲ್ಲ ಪಾಡ್ಗ ಪೂರ ಗಟ್ಟಿ ದೀಯೋ ಎಂಡಾನು ಅರ್ಧ ಗಂಟೆ ಒಂದು ಬಿಯ್ಯೋದು
ಅರ್ಧ ಗಂಟೆ ಬೇಯ್ತಂಡು ಯಾವು ತುಲೆ ಹೆಂಚಾತನ್ ತುಲೆ ಈತಲಾಯ್ಕೆ ಬೇಯ್ತನು ಒಂತ ಚಪ್ಪೆ ಅವಡು ನಮ್ಮನ ಗಟ್ಟಿ ರೆಡಿ ಆಣ್ ನಿಗುಲು ಮಾತಿರ್ಲ ಪರ್ಬೋಗುತ್ತೆ ಯಾನ್ ಪನ್ನೆ ಲೆಕ್ಕನೆ ಅಂಚ ಮಲ್ತಾರಡ ಒಂಜು ಚೂರ್ಲ ಬೆಲ್ಲ ತಿರ್ತು ಜಪ್ಪುಜಿ ಈತ್ ಎಡ್ಡೆ ಹಾಕೊಂಡು ನಿಗುಲು ಮಾತಿರ್ಲ ಟ್ರೈ ಮಲ್ಪುಲೆ ಪನೊಂದು ಯಾನ್ ಈ ವಿಡಿಯೋ ಮುಗಿತೊಂದುಲ್ಲೆ ನಮಸ್ಕಾರ.